ಇತ್ತಂದ್ರೆ ಟ್ರಾಮ್ ತೋಲಿ ಅಂತ ಇನ್ನು ಬಣ್ಣ ಇತ್ತ ಮಾಡರ್ನ್ ಮಾಡ್ತಿದ್ದಾರೆ ಅದಕ್ಕೆ ರಡ್ತೆ ಒಳ್ಳೆ ಮಾತಾ ಸಬ್ಸ್ಕ್ರೈಬರ್ಸ್ ಮಾಡ್ತಾರೆ ಹೊರಗಲ ಭಾಷೆ ಸೊ ನಮ್ಮ ಮೋದಿಜಿ ನರೇಂದ್ರ ಮೋದಿ ನಮಗೆಲ್ಲ ಮೂಲ ಅದ 90 ಬೋರ್ಡಕ್ಕಿಂತ ಜಪಾನ್ ಬೋಸ್ಕೊಡಿ ಈಗ 90 ಬೋರ್ಡ ಮೋದಿಜಿನ ವ್ಯಾಕ್ಸ್ದ ಇನ್ನು ಮಲ್ಪಡ ಎಂಚಿನ ಒಂದು ಮಾಲ್ತದೆ ಇರ್ತದೆ ನಾನು ದುಮ್ಮದ ಫೋಟೋ ಅದು ಕೊಡು ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಸೊ ಇದು ನಾನೊಂದು ಎಪಿಸೋಡ್ ಮಾಡ್ತಾನಲ್ಲ ಯಾಕಂದ್ರೆ ಮಾತು ಒಟ್ಟಿಗೆ ಮಾಡ್ತಾನೆ ನಿಕ್ಲಿಗೆ ಅದ ಮಸ್ತ್ ಹೆವಿ ಆಗ್ಬೋದು ಸೊ ಕಂಟೆಂಟ್ ಅಂತ ಮಸ್ತ್ ಉಂಟು ಬಕ್ಕ ನಿಕ್ಲಿಗೆ ಅದ ಪಂಡ ಮಸ್ತ್ ಟೈಮ್ ಇರುತ್ತಂತಲ್ಲ എനിക്ക് ಇಷ್ಟ ಐತಿ ಸೊ ಇತ್ತಪ್ಪ ಒಂದಿಲ್ಲ ನಮ್ಮ ವಿಕ್ಟೋರಿಯಾ ಬೇಕಿಗೆ ಬಟ್ ಗೋಬಿ ಮುಲ್ಪ ಟ್ರಾನ್ಸ್ ಸಿಸ್ಟಮ್ ಬಂದುಂಟು ಪಂಡ ವರ್ಲ್ಡ್ ರೈಲ್ವೆ ಅರೌಂಡ್ 140 years ಉಂಟು ಮುಲ್ಪ ಅರೌಂಡ್ ಟಿಕೆಟ್ಗೆ ಅರೌಂಡ್ $170 ಉಂಟು ಆಗ್ಬೋದು ಸೊ ತೂಕ ಇದು ದಾದಾಪಂಡ ಮುಲ್ತ ಹೈಯೆಸ್ಟ್ ವ್ಯೂ ಪಾಯಿಂಟ್ ಐಡಿ ಹಾಂಗ್ಕಾಂಗ್ ತೋಜು ಮುಲ್ಪಂಡ ಮಿತ್ತಪಂಡ ಸೊ ಇದು ಲೈನ್ ಒಂದು ಮಾದ ಟಿಕೆಟ್ ಆಲ್ರೆಡಿ ಕೊಡ್ತೇವೆ ಸೊ ಲೈನ್ ತಗೊಳ್ಳಿ ಪಿರೌಡ್ ಕೋಟೆ ಮಟ್ಟ ಒಂದು ರಶ್ ಸೊ ಐನತ್ತು ವೀಡಿಯೋಸ್ ಮಾಡೋದಿಲ್ಲ ಈ ವಿಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಅಂಚನೆ ಇಷ್ಟ ಕಮೆಂಟ್ ಮಾಡ್ಲೆ ಸೊ ವಿಡಿಯೋ ಕಂಟಿನ್ಯೂ ಮಾಡ್ತದಲ್ಲ ತೆಕ್ಕು ಸೊ ತೋಲಿ ಟ್ರಾಮ್ ಸೆಂಟರ್ പോകുന്നില്ല ನಿಕ್ಲಿದ್ದು ಏನು ಬಿದೆ ಹಿಡಿಲ್ಲ ಅಂದರೆ ಬಿದೆ ಇಜ್ಜಿ ಆ್ಯಕ್ಚುಲಿ ಇನ್ನು ಮತ್ತು LED ಸ್ಕ್ರೀನ್ ಇತ್ತಲ್ಲ ತೊಲೆ ಮತ್ತು LED ಸ್ಕ್ರೀನ್ಸ್ ಉಂಟು LED ಸ್ಕ್ರೀನ್ಸ್ ಮಾಡ್ದೇರಿ ಅದು ತುನಗಂತ ನ್ಯಾಚುರಲ್ ಅದು ಹೋಯಿ ಯಾವರೆಲ್ಲ ಅಲ್ಲೇ ಹೋಗ್ಕೊಂಡ್ವಾ ಭತ್ತ ಹುಲ ಇದೆ ಇದು ಉಲ್ತ ಕೂಡ್ದಾಕ್ಲೇ ಬೇತೆ ನಂಗೆ ಬೇತೆ ಕ್ಯೂ ಸೊ ಒಯ್ದುಕ ಟ್ರಾಮ್ ತೋಲಿ ಎಂತ ಇನ್ನು ಪಂಡ ಇತ್ತ ಮಾಡರ್ನ್ ಮಲ್ತದೇರಿ ಸೊ ಎಂಚ ಉಂಟು ಬಟ್ ಡಿಸೈನ್ ಓಲ್ಡ್ ಉಂಟು ಮತ್ತು ಫುಲ್ ಟೆಕ್ನಾಲಜಿ ಟ್ರೈನ್ ಸ್ಟ್ರೇಟ್ ರೋಡ್ ತೂಪಿನ ತೂತಾರೆ ಬಟ್ ಇಂದು ದಾದ ಪಂಡ ಅಪ್ವರ್ಡ್ಸ್ ಹೋಗ್ಬಿಡು ಮಿತ್ತು ತಿತ್ತು ಟ್ರೈನಿಗೆ ಬೇರೆ ನಮ್ಮಲ್ಲಿ ಬಸ್ಸಿಗೆ ಮಿತ್ತರ್ಲಕ ಮಿತ್ತು ಅಂದೇರಿ ಸೊ ಅಣ್ಣರಲ್ಲಿ ಮುಲು ಸೊ ಗೋಡೆ ಫುಲ್ ಅಕ್ಲೊಟ್ಟಿಗೆ ನಿಂತ वीडियो में तो मैं बात करता हूँ हिंदी तो बोली है ना एक हिंदी करेक्ट बात पूछी सो वही ना दुम हाँ बेटे बेट मुझे एक विंडो सीट दे दो ನಮಗೊಂದು ಕಡೆ ಅವ್ರಿಗೊಂದು ಸೊ ಒಲ್ಲ ಆಗ್ಬೋದು ಗುಲ್ಲಗ साफ विंडो साइड बैठा तो होगा आगे जाएंगे हो ट्राम कुलोंदा ಮತ್ತು ಟ್ರೈನ್ ಸ್ಟೇಟ್ ಕೊಂಡ 5 ಇಂಚ ಹೋಗ್ಕೊಂಡು ಅಪ್ವರ್ಡ್ಸ್ ಹೋಗ್ಬೋದು ಸೈಡ್ ನನಗೆ ಗೊತ್ತಾಗ್ಬೋದು ಸೊ ಫುಲ್ 360 ಮೆತ್ತಲು ಓಪನ್ ಉಂಟು ಟ್ರೈನ್ ಟ್ರ್ಯಾಕ್ ತಗೊಳ್ಳಿ ज़्यादा पात्र ನೀರಾಗಲಿ ಗೊತ್ತಾಗ್ಬಿಸಿ ಅಂಚದು ಕಾನ್ಫಿಡೆಂಟ್ ಅದು ಪಾತ್ರಲ್ಲಿ ಮತ್ತು ತಗೊಂಡಿಲ್ಲ ಬಟ್ ಎನ್ನ ಫುಲ್ ಇದು 360 ಸೊ ಮಿತ್ತು ತೋಲಿ ಬಿಲ್ಡಿಂಗ್ ಅಂಚನೆ ಈ ಟ್ರೈನ್ ಎಂಚ ಹೋಗ್ಕೊಂಡು ಪಂಡ ಅಲ್ಬದಿಲ್ಲ ಫ್ರೆಂಡ್ಸ್ ಮಾತಲ್ಲಿ ಇಲ್ಕೊಂಡೇ ಒಳ್ಳೆಯದು ಮಾತನ್ನ ಮಂಡಲ ಸೊ ತುಲೆ ಎಂದ್ರೂ
ಹೈಟೆಡ್ ಓಪನ್ ಮಂಡ ನಾರ್ಮಲ್ ನಮ್ಮ ಟ್ರೈನ್ ಹೆಂಚ ಉಂಡು ಬಂಡ ರೋಡ್ ಓಪನ್ ಅಂತ ರೋಡ್ ಏನೋ ಅಕ್ಕಿ ರಟ್ಟೆ ಒಳ್ಳೆ ಇರ್ತದೆ ಸೊ ಇದು ಬೋನಾಗ ಫೀಲ್ ಆಗ್ಬಿಡಿ ಎಂಚ ಮಂಡ ವೆಯ್ಟ್ ಫುಲ್ ಬೆರಕ್ ಕೂರ್ಲಕ್ಕೆ ಆಗ್ಬಿಟ್ಟು ಆಲ್ಮೋಸ್ಟ್ ಪೀಕ್ ರೀಚ್ ಆಗಿ ಬರ್ತಾರೆ ವ್ಯೂಸ್ ಅಂತೂ ಆಸಮ್ ಮಾತ್ರ ಆಮೇಲೆ ಒಂಜಿ ಮಿತ್ರ ತಿರ್ತು ಬರೋನುಂಡು ಸೊ ಮಾತಾಡೋದೆಲ್ಲ ಮೊಬೈಲೇ ಸ್ಟೇಷನ್ ಬರ್ತದೆ ಒಂದು ಜಪ್ಪಗ ತಿಟ್ಟದ ಫೋಟೋ ಇರಿಕ್ಕೂ ಶಾಪಿಂಗ್ದ ತೂಕ ಪ್ರೈಸ್ ಎಂಚ ಉಂಡು ಒಂದು ಎಕ್ಸ್ಪೆನ್ಸಿವ್ ಉಂಡಾದ ನನಗೆ ಗೊತ್ತಿದ್ದಿ ಕ್ಲಿಪ್ಸ್ ಜಾಸ್ತಿ ಉಂಟು ಬೊಚ್ಚಿ ಮುಲ್ ದೆಪ್ಪಲಗೆ ಫುಲ್ ಎಕ್ಸ್ಪೆನ್ಸಿವ್ ಉಂಟು ನಿಮ್ಮ ಸ್ವಲ್ಪ ₹20 ಇಕ್ಕೊಂಡು ಮೂಲು 380 ಓಕೆ ದುಂಪೈ ಶಾಪಿಂಗ್ ಬುಕ್ ಮಾಡ್ಬೇಕು ಹೋಯ್ ಎಲ್ಲ ಮೆತ್ತು ಹೋಯ್ ನೆಡ್ದೆಲ್ಲ ಕ್ಲೀನ್ ಬರ್ಕೊಂಡು ಮುಂದೆ ತೆಕ್ಕಿ ಮುಂದೆ ನೋಡಿ ಚೋಲಿ ಮಕ್ಕಳು ಸಾರಿ ಎಲ್ಲ ಕಾಫಿ ಸ್ಮೆಲ್ ಬರ್ತದೆ ಎಲ್ಲೋ ಸ್ವಲ್ಪ ತೋಲಿ ಇಡ್ಲಿ ಪೊಯ್ ನಮ್ಮ ಚಲೋ ಚಲೋ ದೂರ ಅಂತ ಗೊತ್ತಿಲ್ಲ ಇಂಟು ಪಣಂಬೂರು ಮೂಲ ವ್ಯೂ ಪಾಯಿಂಟ್ ಬರ್ತದೆ ಫೈನಲಿ ನೋಡು ಜನ ಸಹಕಾರ ಜಿಂಜದನ್ನು ಅಂಕಿತ್ ಎಲ್ಲೇ ಮಹಾ ವಾವ್ ಇದೊಂದು ದಾಯ ಕಟ್ಟದೈತೆ ಗೊತ್ತಜ್ಜಿ ಬಸ್ ಟೂವಾ ಹಾಂ ಸೊ ದುಂಬದ ಟ್ರಾಮ್ ತಗೊಳ್ಳಿ ಅಲ್ಕೊಂಡು ಪೋಯ್ ವ್ಯೂ ಪಾಯಿಂಟಿಗೆ ಇದು ಮಾತಾ ಸಬ್ಸ್ಕ್ರೈಬರ್ಸ್ ಮಾಡ್ಕೊಳ್ಳಿ ಹೊರೆಗ್ಲ ಭಾಷೆ ಹೋಗ್ತಿದ್ವಿ ಪಣ ಲ್ಯಾಂಗ್ವೇಜ್ ಅರ್ಥ ಜಾಂಡಲ್ಲ ಮುರಣಿರ್ದು ವೀಡಿಯೋ ಮಾತಾ ಸೊ ಪಿರೋಡ್ ತಗೊಳ್ಳಿ ವ್ಯೂ ಎಂಚ ಉಂಡು ಸವೆನ್ ಡೇ ಹಾಂಗ್ ತೋಜುಂಡು ತುಕ ಮುಲ್ಪ ವ್ಯೂಸ್ ಆತಡ್ಡೆಜ್ಜಿ ನನ್ನ ಅಂಚೆ ₹5 ವ್ಯೂ ಪಾಯಿಂಟ್ ಓಲ್ ತಿಕ್ಕೊಂಡು ತೋದು ಪೋಂದಿಲ್ಲ ದಾಪಣ್ಣ ಮಾತಲ್ಪ ರಾಶಿ ಬಿಡ್ದೇರು ಸೊ ತೂಕ ಮೇರೆ ಮಮತಕ್ಕ ಬ್ಯಾಂಗ್ಳೂರ್ ಬೈದಿನಿ ಕಾರು ನಾಗ್ಪುರ್ದಾರು
ಮೇರೆ ಬ್ಯಾಂಗ್ಳೂರ್ದಾರು ನಾನು ದಾದ ಬಂಡೆ ಅಕ್ಲೆ ಗೊತ್ತಾ ಜಾಕುಲಿದ್ದಾವೇನೆ ಪಕ್ಕ ನನ್ನ ಮಕ್ಕಳ ಮಲ್ಪರ ಈಗ ಬಿಡ್ಸಿ ವ್ಯೂ ಪಾಯಿಂಟ್ ತಿಕ್ಕಂಡು ಅಯ್ಯೋ ಮೂಲ ಫೋಟೋ ಎಂಚದೆ ಪುಂಡು पई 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 उसके ऊपर भी जा सकते थे ತೋಲಿ ಮಲ್ಪಡ್ದು ವ್ಯೂಸ್ ಮಲ್ಪಂಡು ಓಲೋಲು ದಾದಾದ ತೋರಿಸ್ಕೊಂಡು ವಾವ್ ಸೊ ನಲ್ಲ ಪೀಕ್ ನಲ್ಲ ಹೈಟ್ ಬಟ್ ವ್ಯೂ ಪಾಯಿಂಟ್ ಮೂಲೆ ಉಂಟಾದಿರಿ ಸೊ ತೋಲಿ ಎದೆ ದೂರದ ತೋಜುಂಡು किसका फोटो लेना है ಮುಲ್ಪ ಮಾತಾ ದಾದ ಬಂಡ ಫೋಟೋ ಎಪ್ಪೇರನೆ ರಾಶಿ ಬಿಡ್ದೇರಿ ಸೊ ಪಾತೇರ್ನಂತ ಮುಲ್ಪ ಏನನ್ನು ಬಿಡ ಬೇರೆಗ್ಲ ಅಂತ ಆವಂದು ಸ್ವಲ್ಪ ಎಲ್ಲ ತಗೋಲಿ ಬಟ್ ಇರೋದ ವ್ಯೂಸ್ ಸೊ ತಗೋಲಿ ಆಲ್ಮೋಸ್ಟ್ ಹಾಂಗ್ಕಾಂಗ್ದ ಮಾತ ಬಿಲ್ಡಿಂಗ್ಸ್ ಒಂದು ನೆಟ್ ಇವನ್ ಅಲ್ಪ ತಗೋಲಿ ಅಂಚನೆ ಮೂಲ ರೆಸ್ಟೋರೆಂಟ್ ಉಂಡು ಇವನ್ ಅಲ್ಪ ಮಿತ್ತಲ ಪಾಯಿಂಟ್ ಉಂಡು ಫೋಟೋ ತೆಪ್ಪನಾಟ ಅಡೆಲ್ಲ ಹೋಗ್ಲಿ ಬಟ್ ನಂಗೆ ಟೈಮಿಂಗ್ ಕಮ್ಮಿ ಕೊಡ್ತೀರಿ ಪೈನಮ್ಮ ನಾಯ್ದು ಹೋಲಿ ಎಂಕ್ಲೆನ ಬಿಲ್ಲು ಹಿಡ್ದು ಮಲ್ಲ ಉಂಡು ಅಯ್ಯೋ ದೇವಾ ಎಲ್ಲಿ ಉಂಡು ಇದೆಲ್ಲ ನಾಯಿ ಸೊ ತೂಕ ನನ್ನಂಜಿ ವ್ಯೂ ಪಾಯಿಂಟ್ ಉಂಡು ಮುಲ್ಪ ಮಾತ್ರ ನಾಯಿಲ್ಲೇ ತೊಂಬರ್ಪೇರ್ದ ಬರ್ಪೇರ ಗೊತ್ತುಜಿ ಬಚ್ಚಿದ ಕೊಂಡು ಮಾತ್ರ ನಮ್ಮ ಟೀಮ್ ಓಡಿ ಕೂತನು ಗೊತ್ತುಜಿ ಸೊ ಮುಲ್ಪಡ್ದೆಲ್ಲ ತೂಲಿ ಮುಲ್ಪಡ್ದು ಬರೀ ಸಿ ಬರೋನುಂಟು ಇಂದು ವರ್ಲ್ಡ್ದ ಟ್ರ್ಯಾಮ್ ತಗೋಲಿ 100 years ಬ್ಯಾಕ್ದ 1933 1833 1933 100 years ಆಂಡ್ ಸೊ ಇದು ವರ್ಲ್ಡ್ ಟ್ರ್ಯಾಮ್ ಅವಾಗದ ತಕ್ಕಂತ ಮೂಲ ಡೆಮೋ ಉಂಟಾದಿರು ಮೂಲ ತಗೋಲಿ ಕ್ಯಾನ್ ಡೆಲಿಷಿಯಸ್ ಸೊ ಉಲೈ ಪೋಯಿ ನಮ್ಮ ಬಜೆಟ್ ಕಾಪಿನಂತೂ ಗ್ಯಾರಂಟಿ ಇಜ್ಜಿ ಮೂಡು ವಾವ್ 230 rupees ಆ್ಯಪಲ್ ಜ್ಯೂಸ್ ಮುಂದೆ ಕಲರ್ ಕ್ಯಾಂಡಿ ಉಂಡು ಇದು ನಮ್ಮ ಶ್ರೀ ಹಿಂದೆ ಎತ್ತೊಂದು ವೈಟ್ ಬಂಡ ಮಿಟ್ಟದ ಮತ್ತು ಫೋಟೋ ಅಲ್ಲಿ ವೈಟ್ ಬಂಡ ಒಂದು 20 rupees ಕ್ಯಾಂಡಿಡ್ ಬರ್ಕೊಂಡು ಸೊ ದಿಸ್ ಇಸ್ ನಾಟ್ ವರ್ತ್ ಗ್ರಾಮ್ಸ್ ಲೆಕ್ಕ ಉಡುಪು ಬಟ್ ರಿಯಲಿ ವರ್ತ್ ಬೊಚ್ಚಿ ಪೈ ಸೊ ಮುಲ್ಪ ದಾದ ಪಂಡ ಶಾಪಿಂಗ್ ಮಲ್ಪಂಚಿನ ದಾಲ್ ಇದ್ದೆ ಬಟ್ ಮಸ್ತ್ ಎಕ್ಸ್ಪೆನ್ಸಿವ್ ದಾಲ್ ದೆತ್ತೊಂಡಲ್ಲ ಇಂಕುಲು ಎಂಚಾಪುಡು ಮಂಡ 10 times ಇಂಡಿಯಾದ 10 times ಕಾಸು ಕೊಡು ದೆತ್ತೊಂಡ್ಲೆ ಕಾಪುಡು ಸೊ ಶಾಪಿಂಗ್ ಸ್ಕಿಪ್ ಬೇಜಾರು ನೋಡ್ಕೊಚ್ಚಿರಲ್ಲ ದಾಲ ಕಂದಿದ್ದು ಇವತ್ತ ನಮ್ಮ ಮೇಡಮ್ ತುಷಾರ್ ಮ್ಯೂಸಿಯಂ ಬ್ಯಾಕ್ಸ್ ಮ್ಯೂಸಿಯಂ ಸೊ ತೂಕ ತೊಲೆ ದಾದ ಉಂಡು ದಾದ ಇಜ್ಜಿನ ಗೊತ್ತಜ್ಜಿ ತೂಕ ಪೊಯ್ ರಂಡೇನೊಟ್ಟಿಗೆ ಹೊಡೆದೆಪ್ಪರ ಅಜ್ಜ ಹಾಂ ಎಸ್ ವಿಡಿಯೋ ತೆಗಿತಿದ್ದೀನಿ ಸೊ ಇದು ಮುಲ್ಪಡ್ದು ತೀರ್ಥ ಹೋಗೋದಿಲ್ಲ ಪೊಯ್ ಎಂಕ ಮೇರ್ನ ಮಾತ್ರ ಹುಟ್ಟು ಒಬ್ಬ ನಮ್ಮ ಜಾಕ್ ಸ್ಪೇರೋ ಮೇರ್ನ ಪುದರ್ ಗೊತ್ತಚ್ಚಿ ಸೊ ಇದು ಮಚ್ಚನ ಒಳ್ಳೆಯರು ಬೆತ್ತ ಬೇತಾಗಲು ಅವು ಮೇ ಬಿ BTS ನಾನು ಶ್ರೀಯ ಗೊತ್ತು ಹೆಂಗೆ ಗೊತ್ತಾ ಇದ್ದಿ ಮೇರೇನಂತೂತ ಬಕ್ಕ ಇರ ರಾಕ್ ಜಾಯಿಂಟ್ ಸರ್ ಒಳ್ಳೆ ಪೊಯ್ ದುಂಪಕ तू ना माता निजा तुझे ये मैंने सोचा कोई खड़ा है उधर हाँ ನಮ್ಮ ಊರ್ದಾರು ಇಂಡಿಯಾದಾರು ಶಾರುಖ್ ಖಾನ್ ದೇವ ಗೊತ್ತುಜಿ ಎಲನ್ ಮಸ್ಕ್ ಅಂಚನೆ ದಿ ರಾಕ್ ಎಲ್ಲ ಗೊತ್ತುಜಿ ಇನ್ನಿಟ್ಟು ನಿಜ ಪೊಂಡಲು ಏರಿಂಚಿನ ಅಂತ ಗೊತ್ತಾಪುಜಿ ಸೊ
ಇದು ನಲ್ಲ ಉಂಟು ಸೊ ಮುಲ್ತು ಓಲಿ ವಿಹಾನ ಅಂಚನೆ ಮುಲ್ಪ ಮಸ್ತ್ ಜನ ಉಳ್ಳೇರು ಸಂಕ ಗುರ್ತೋಪುಣ ಕೆಲವೇರ್ನ ಮಾತ್ರ ಈ ಜನ ಅಂಜಿ ಓಲು ತಿಕ್ಕಣಲ್ಲ ನೇಲ್ರೆ ಬೋಪುಣು ಮಾರ ಅಣ್ಣ ಕೈ ಹಾಕ್ಬೇಡಣ್ಣ ಪತ ಚಲ ಅದು ಮಾಡಲೆ ಮೇ ಬಿ ಹಾಂ वीडियो ऐसे ही करो ऑलरेडी डन था वीडियो ऑन ही था ಮೂಲ ನಮ್ಮ ಎಲ್ಲ ಮೊಬೈಲ್ ಸ್ವಿಚ್ ಆಫ್ ಆದಿತ್ತು ಸೊ ಇತ್ತ ಮೂಲಂಜಿ ನಂಗೆ ಮಲ್ಲ ಪರ್ಸನ್ ದಿಕ್ಕೇರಿ ಏರ್ಪಣದ ತೋರಿಸ್ಬಾರ ಸೊ ನಮ್ಮ ಮೋದಿಜಿ ನರೇಂದ್ರ ಮೋದಿ ನನ್ನ ಬಗ್ಗೆಲ್ಲ ಮೂಲು ಪಾಡ್ದೇರಿ ದ ಗ್ರೇಟ್ ಲೀಡರ್ ಅಂಚನೆ ಮಹಾತ್ಮ ಗಾಂಧೀಜಿ ಉಲ್ಲೇರಿ ಏಮ್ ಇಟ್ಕೊಂಡ ಟ್ರಂಪ್ ಏಮ್ ಇಟ್ಕೊಂಡ ಬರಾಕ್ ಒಬಾಮಾ ತೋರಿ ಮಾತ್ರ ನನ್ನ ಪಣ ಏರ್ ಮಾತ್ರ ಮೇಜರ್ಸ್ ಉಲ್ಲೇರ್ ಅಕ್ಲನ ಮಾತ್ರ ಒಂಚಿ ಎಟ್ಟೆ ಪಾಡ್ದೇರಿ ಮೂಲು ಸೊ ಕೆಲವು ಮುಲ್ಪ ಅಲ್ಪದನಾಗ ಏನು ಅಜ್ಜರಿನ ಫಸ್ಟ್ ಸ್ಟ್ಯಾಚು ನಿಂದಿತ್ತೆ ಸೊ ಸಡನ್ ಗೊತ್ತಾಯ್ಜಿ ಮೂಲ ಏರ್ ಸ್ಟ್ಯಾಚು ಎಂಚಿನ ಅಂದು ಗೊತ್ತಲ್ಲ ಆಪುಜಿ ಸಡನ್ ಅದು ಇನ್ನು ಮೂಲ್ದು ಓಲಿ ಇಂದು ದಾದ ಪಂಡ ಮಿರರ್ ಆ ಮಿಟ್ ಮಾತ್ರ ಮಿರರ್ ಉಂಡು ಯಾಕಂದ್ರೆ ಆ ಮಿಟ್ ಉಲ್ಲ ಅಂದೇ ಗೊತ್ತಾ ಒಂದು ಜಂಕ್ಲೆಗೆ ಇನ್ನು ಮಿರರ್ 10 ಜನ ಉಂಡ್ಲೇರು ಇದು ಮಾರ್ಲಿನ್ और भी 1 मिनट मुझे माता कुंफू मास्टर ले मुझे कपिल शर्मा अंचने डांस ऑन द इंडियन सॉन्ग सलमान and the big B Amitabh Bachchan ಮೇರಂಜಿ ಭಾರಿ ಬೇಜಾರುಗುಲ್ದೇರೆ ವಾವ್ ಸಾಕತ್ತೊಂದು ಸೊ ಇದೆಲ್ಲ ಮುಲ್ಪಪ್ಪನ ಮಾತಾದ ಪಂಡ ಚೈನೀಸ್ ಮಾರ್ಷಲ್ ಆರ್ಟಿಸ್ಟ್ ನಮ್ಮ ಜಾಕಿ ಚಾನ್ ಉಲ್ಲೇರು ಅಂಚನೆ ಬ್ರೂಸ್ಲಿ ಇಪ್ ಮ್ಯಾನ್ ದಪ್ಪಣ ಮುಕ್ಳ ಮೂವೀಸ್ ಮಾತ್ರ ಮಸ್ತ್ ತೂಪ ಸೊ ಎಂದು ಅಲ್ಪ ಡಾಲ್ಸ್ ದಾದ ಹೆಂಚಿನ ಗೊತ್ತಾಪುಜಿ ಸೊ ಫುಲ್ ಕನ್ಫ್ಯೂಷನ್ ಉಂಡು ಇದು ಎಂಕಿ ಏರಂದೆ ಗೊತ್ತಿದೆ ಮುಕುಲ್ ಮಾತ ಮೇರ್ ಸಾರಿ ಒಂದು ಡಾಲ್ ಹತ್ತು ಐ ಥಾಟ್ ಇಟ್ ವಾಸ್ ಅ ಡಾಲ್ ಪೈ ಚಲ್ ಸ್ವಲ್ಪ ಏರ್ ಹೆಂಚಿನ ಅಲ್ಲ ಗೊತ್ತಾಪುಜಿ ಮಾರ ಬರೋಲಿ ನಾನು ಅಲ್ಪ ಒಳ್ಳೆ ಫ್ರೇಮ್ಡ್ ಮೇರ ಸಿಟ್ಟು ಬರ್ತೀನಿ ಅಡ್ಡವತ್ತೆ ನಮಸ್ತೆ So dancing floor. And play mal kare doga. Follow instructions to dance. Ready? Male. Hello, dance ಮಾಡಿ. जल्दी उधर बस क्या रहा है अయ్యయ్యో ಬೇಗ ಬನ್ನಿ ಏನಾಯ್ತಮ್ಮ उसमें कुछ नहीं आएगा वीडियो लिया है वाव माता प्लेयर्स नकुलु तोली ಎಂತ ಬಾಲ್ ಬಿಡ್ದು ಅನ್ನರ್ನ ಸೊ ಮತ್ತೆ ಫುಟ್ಬಾಲ್ ಪ್ಲೇಯರ್ಸ್ ಫುಟ್ಬಾಲ್ ಬಾಸ್ಕೆಟ್ಬಾಲ್ ಮೇರೆ ಎಲ್ಲ ತೂತೆ ಮೇರೇನೆ ಇದು ರೊನಾಲ್ಡೋ ಎಸ್ ರೊನಾಲ್ಡೋ ಮೆಸ್ಸಿ ಅನ್ನ ಬುದಾರ್ ಗೊತ್ತಜಿ ಚಿಯೋಂಗ್ ವೇ ಮೇರ್ನ ಬುದಾರು ಯೋ ಮಿಂಗ್ ಅಂಚನೆ ಮೇರೆ ವಾರ್ಡಲ್ ಸ್ಟೀಫನ್ ಸೊ ಮೇರೆ ಬರ್ತದ ಕರೆಕ್ಟ್ ಎಲ್ಲರೂ ಮ್ಯಾನಿ ಪಪ್ಪಿ ಕರೆಕ್ಟ್ ಅದು ಬಾಕ್ಸಿಂಗ್ ಸೊ ನಾನು ಪಿದಾಡ್ಗ ಹಾಯ್ ಸಾ ಇಂದು ಮೈ
ಮ್ಯೂಸಿಷಿಯನ್ಸ್ ಐ ಡೋಂಟ್ ನೋ. ವಾವ್ ದಾದಾನ ಬರೆದೇರು ಫೋಟೋ ತೆಕ್ಕೊಂಡು ಹೋಗ್ತೀನಿ. ಸೊ ಬೈ ವಾವ್ ಹಾಂಗ್ಕಾಂಗ್ ಸ್ಟುಡಿಯೋಸ್. ಹಾಂಗ್ಕಾಂಗ್ ಸ್ಟುಡಿಯೋಸ್. ಸೊ ಮುಲ್ಪ ಮಾತ ಫೋಟೋ ತೆಪ್ಪುನ ಪ್ಲೇಸ್. ಜಸ್ಟಿನ್ ಬೀಬರ್ ಮೇರ್ನ ಬುಧರ್ ಗೊತ್ತಿದ್ದಿ. ಸೊ ಪೋಯಿ ತೂಕ ಗಿಟಾರಿಸ್ಟ್ ಅದ. ಇದು ಮೇರೆ ಮೈಕಲ್ ಜಾಕ್ಸನ್. ಇದು ಹಾಂಗ್ಕಾಂಗ್ ಮ್ಯೂಸಿಕಲ್ ಅವಾರ್ಡ್ಸ್ಗೆ. ಕ್ಲಿಕ್ ಮಾಡ್ತಾ ಅಲ್ಲೇ ಮೇರಂತೂ ಉಲ್ಟಾ ಪಲ್ಟಾ ಬಿದ್ದಿದ್ದಾರೆ. ಸ್ಪೈಡರ್ ಮ್ಯಾನ್ ಆ ರೂಪನೇ ಅಂಚ ನಂಗೆ ಉಲ್ಟದೋಜನು. ದಿ ಗ್ರೇಟ್ ಹಲ್ಕ್, ಐರನ್ ಮ್ಯಾನ್ ಬ್ರೋ. ಏ ಮೇರೆ ಇಚ್ಛೆ ಬತ್ತನ್ರಿ ಉಲೈ ಬೈದ ಪಿದೇ ಪೈರ ಗೊತ್ತವನಿಜ್ಜಿ. ಮಸ್ತ್ ಉಂಡು. ಅಯ್ಯೋ ದೇವರೇ ನಲ್ಲ ಮುಗಿಯರಗೇನುಜಿ. ಏರ ಗೊತ್ತು ಜಿಂಕ್ ರೆಣ್ಣು మన వెలచే హోంచువా ఇటన్ జుహాన్ ಅಂತ ಇದು ಮತ್ತೆ ಜೋಕ್ಲೆಗ್ ಬಂತಿನ ನೆಟ್ ಜೋಕ್ಲೆಗ್ ಒಬ್ಬೊಲಿ ಪೆಪ್ಪಾ ಬಿಗ್ ಪೊಯ್ ಅದ 90 ಬೋಡಕ್ಕೆ ಎಂತ ಐಜೆ ಬಾರ್ ಫೋರ್ಸ್ ಕೊರ್ನಿ ಇಂಕ 90 ಬೋಡ ತುಲಕ. ಸೊ ಮೂಲ್ ತುವಲಿ ನಮ್ಮ ಮೋದಿಜಿನ ಎಂಚ ಮಲ್ತದಿರಂದು ವ್ಯಾಕ್ಸ್ ದಾಯ್ದಿಟ್ಟು ಮೋದಿಜಿನ ವ್ಯಾಕ್ಸ್ ದ ಇನ್ನು ಮಲ್ಪಡಾಂಡ ಎಂಚಿನ ಅಂತ ಮಲ್ತದಿರ್ತದೆ. ನನ್ನ ದುಮ್ಮದ ಫೋಟೋ ಅದು ಕೊಡು. ಎಸ್ ರೈಟ್ ನನ್ನ ದುಮ್ಮದ ಎಂದು ಆ್ಯಕ್ಚುಲಿ ಎಂಚ ಮಲ್ಪೇರು ಪ್ರೊಸೆಸ್ ಇಂದು ಫ್ರೇಮ್ ಮಲ್ಪೇರು ಮೋಣೆ ಮಲ್ಪೇರು ಮೋಲ್ಡ್ ಇದು ಮೇರ್ನ ಇಪ್ ಮ್ಯಾನ್ನ. ಸೊ ತೋಲಿ ಎಂಚ ಎತ್ತಿನ ಎಂಚ ಕಲರಿಂಗ್ ಮಲ್ತದೆ. ಸೈಕ್ ಯೂಸ್ ಮಲ್ಪನ ಇಂಗ್ರೀಡಿಯೆಂಟ್ಸ್ಲ ಮೂಲುಂಡು. ಹೇರ್, ಕಲರ್ಸ್, ಐಬಾಲ್ಸ್, ಬೊಕ್ಕ ಕ್ಲೋತಿಂಗ್. ಸೊ ಪೋಯಿ ನಂಗೆ ಟೈಮ್ ಮಸ್ತ್ ಶಾರ್ಟ್ ಉಂಡು ಆ ಒಂದಿಜ್ಜಿ. ಸೊ ಮುಲ್ಪ ತೋಲಿ ಅದನ್ನ ಸೂಟ್ ಸೂಪರ್ ಉಂಡು ಮಾತ್ರ. ವಾವ್ ಪೋಯ್ ನಮ್ಮ ಹಬ್ಬ ಎಕ್ಸಿಟ್ ಬರ್ತಾನ ನಮ್ಮ ತುಕ ಎಕ್ಸಿಟ್ ಮಲ್ಪ ಮತ್ತೆ ಶಾಪಿಂಗ್ ಡ್ರಾಯಿಂಗ್ ಮಾಡ್ತಾನಿಲ್ಲ ನಂಗೆ ತಾವನ್ ಆವಾಗಲೇ ಅಲ್ಲಿಗೆ ಹೋಗುವಾಗ. ಸೊ ಮ್ಯೂಸಿಯಂ ಮತ್ತು ಕ್ಲಿಯರ್ ಅಂದೇನೆ. ಸೊ ಇನ್ನಿತ ಈ ವಿಡಿಯೋನ ಇಡಗೆ ಏನು ಮಾಡ್ತಂದಿಲ್ಲ. ಇನಿ ಪಂಡ ಏನೋ ಈ ವಿಡಿಯೋ ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮಾಡ್ತಂದಿಲ್ಲ. ಕಂಟಿನ್ಯೂ ಪಂಡ ಇನ್ನಿಗೆ ಚೆಕ್ಔಟ್ ಆಗೋದಿಲ್ಲ. ಸೊ ಬ್ಯಾಕ್ ಟು ಕುಡ್ಲ. ಸೊ ಈ ವಿಡಿಯೋ ನಿಕ್ಲಿಗೆ ಅಥವಾ ಈ ಸೀರೀಸ್ ನಿಕ್ಲಿಗೆ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ. ಅಂಚನೆ ಇರಗೆ ಮತ್ತು ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಸೋಲಿ ನಾನು ಸ್ಟ್ರೀಟ್ ಇಡಲ್ಲ ಮುಲ್ಪ ಹೋಟೆಲ್ ಚೆಕ್ಔಟ್ ಆಗೋದು. ಸೊ ನೆಕ್ಸ್ಟ್ ವಿಡಿಯೋ ಟಿಕ್ ಹೇಗೆ ವರ್ಕೊಂಡು ಗೊತ್ತಿದೆ. ಸೊ ಅಟಿಲ್ ಟೇಕ್ ಕೇರ್.